ಹಾಯ್ ಹಲೋ ನಮಸ್ತೆ ಮಾತಾಡಿಲ್ಲ ಮತ್ತೇನು ಚಲ್ಲ ಸೋಕಿದೆ ನಾನಂತೂ ಮಸ್ತ್ ಹುಷಾರಿಲ್ಲ ಓಡೆ ಪಿದ್ದಾಡ್ತೀನಿ ಪಂತೋಪರ ಎಂಕಲ್ ಪಿದ್ದಾಡ್ತೀನಿ ಒಂಜಿ ಎಂಗೇಜ್ಮೆಂಟ್ಗೆ ನಾ ಮೆಗ್ಗೆನ ಎಂಗೇಜ್ಮೆಂಟ್ ತಗೊಟ್ಟುದು ಅಂತ ಎಂಕಲ್ ಪಿದ್ದಾಡ್ದು ಪೋಂದಿಲ್ಲ ನಾನು ವೀಡಿಯೋ ಮನ್ ಪಂದೆ ಮಸ್ತ್ ದಿನ ಅಂಡಾಕಿ ತೂಕ ಇನ್ನೊಂಜಿ ಮಲ್ಪಗ ಪಂಡದು ಪೂರ ಒಟ್ಟಿಗೆ ಫ್ಯಾಮಿಲಿ ಇಪ್ಪೋತೆ ಆಂಡ ಅವಳು ಒಕ್ಕಲೊಟ್ಟು ಸೇರಿದು ಮನ್ಪೆ ಇಜಿನ ಪಂದನ ಎಂಕಲ್ನೇ ನಾನು ಮಂತ ಪೋಪೆ ಕೆಲವರಿಗೆ ಇಷ್ಟ ಒಪ್ಪುಂಡು ಕೆಲವರಿಗೆ ಇಷ್ಟ ಒಪ್ಪುಜಿ ಪಾಡ್ನ ಅಂತ ಕಿತ್ತುಲ ಇಲ್ಲು ಕೆಂಚದು ಪಲ್ಲೆ ಫೈನಲ್ ಕಾಂಡೆ ದಿಂಚು ಮನ್ಪುಡು ನಿನ್ನೆ ಅಂಡ ಆಯ್ಜೆ ಇಂಕ ಇಟ್ಟೆ ನಾನು ವೀಡಿಯೋ ಮಾತಾಡೋದಿಲ್ಲ ಮದತ್ತು ಗೊತ್ತಿಲ್ಲ ಕಾಡ್ತದೆ ವೀಡಿಯೋ ನಿಂದಾರು ಬರ್ತೀನಿ ಬೋಡಾಗೆ ಬರ್ಚು ಕೋಡದ ಬೂತಾಯಿ ಉಂಟು ಕುಬೇಂದ್ರ ಮಾತ್ರ ಎಡ್ಡೆಜ್ಜಿ ಮಾಸ ಬೇತೆ ಓದ್ತಾಯೇ ಅವರು ಮುಳ್ಳು ಬೇತೆ ಓದ್ತಾಯೇ ಬೇರೆ ಅಮ್ಮಲ ಅವರ ಗಾವುಕ ಬೂತಾಯಿ ಹಚ್ಚನಿ ಇನ್ಸ್ರಿ ಓಕೆ ಮತ್ತೆ ಎಲ್ಲ ಕುಡರಪ್ಪನಂದಿಲ್ಲ ಫುಲ್ಲೆ ಕಾಂಡೆದ ಸೋಲ್ ಮೇಲೆ ದೊಡ್ಡ ಬಿರಿಯಾನಿ ಇಂಗ್ಲೀಷ್ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ನಮ್ಮ ವಿದ್ಯಾರ್ಥಿ ಎಂಗೇಜ್ಮೆಂಟ್ ಪೋಪಿನ ಗಮ್ಮತಿ ಶಕ್ತ ಜಂದಿಲ್ಲೇನ ಅದನ್ನು ಬಿಟ್ಟು ಪೂರ ಪಾಡೊಂದ ಎನ್ ಸಾರಿ ತೊಡಿತನು ಸಾರಿ ತುತ್ತಾರೆ ಆಯ್ಜೆಂಕಿ ಈಗ ಸಾರಿ ಪೋಮೆನ್ನಗ ಉಕ್ಕು ಗರ್ವ ಶಾಲ್ ಉಂಡು ನನ್ನ ತುಕ ನೆಕ್ಸ್ಟ್ ವಿಡಿಯೋ ಏನು ಇಂಕುಲ್ ಗಡ್ಡ ಪೋನಾಗ ಮಂತೊಂದು ಪೋಪೆ ನಿಕುಲ್ ತೂ ಓಕೆ ಅಂಚ ನಿಕುಲ್ಲ ಬಲ್ಲೆ ಒಟ್ಟಿಗೆ ಪೇ ನಮ್ಮ ಶೋಕು ಮಂತ್ ಇದ್ದಾರ್ದೆ ಸಾರಿ ತೊಡಿತನು ಅಣ್ಣ ಇಂಕ ಸಾರಿ ತುತ್ತಾರೆ ಅಜ್ಜಿ ಅಂಚಂದು ಎನ್ನ ಅಕ್ಕನ ಮಗಲ ಮೆಹಂದಿ ಇತ್ತು ಅಪ್ಪಗದೆ ತಂದಿನ ಡ್ರೆಸ್ ಅಂಚೆ ಇಂಕೊಂದು ಮಸ್ತ್ ಇಷ್ಟ ಕಲರ್ ಅಂಚೆ ಕಲಿತಲೆ ಕಾಜಿ ವಾಚಿ ఒక ಮಾತ ಬಾರ್ದು ಚಿಂಚಟೋದು ದಿಂಡು ಆಯ್ತು ಓಕೆ ಅಯ್ಯನ್ನ ಅಕ್ಕನ ಜೋಕುಲು ಬರ್ಪೇರು ಅಚ್ಚು ಬರ್ಪಾರು ಶ್ವೇತ ಬರ್ಪಾರು ಬಕೆನ್ ಫ್ಯಾಮಿಲಿ ಪೂರ ಬರೋದಿಲ್ಲ ಅಂಚ ಆಂಡ ಅಕಲೊಟ್ಟಿಗೆ ಮನ್ಪೊಲಿ ಅಲ್ಪ ವೀಡಿಯೋ ಮನ್ಪೇರೆ ಪರ್ಮಿಷನ್ ಕೊರಿயிருந்தாಂಡ ಇನ್ನು ಫುಲ್ ಬ್ಲಾಗ್ ಪಾಡ್ವೆ ನಾನು ತೂಕ ಸುಮಾರು ಸಮಯ ಅಂಡು ನೀನು ಬ್ಲಾಗ್ ಪಾಡಂತೀನಿ ಎಂದು ಸ್ಟಾರ್ಟ್ ಮಲ್ಪುಗ ಪಡ್ಡದು ನಾನು ಸ್ಟಾರ್ಟ್ ಮಲ್ತಂದುಂಡೋಕೆ ಅಂಚೈತೆ ಪಜ್ಜಲು ಮೀಯರೆ ಪೋಯಿ ಅಮ್ಮ ರೆಡಿ ಆದ ತುಳಿದುಂಡು ಓಕೆ ಫ್ರೆಶ್ ಬರುತ್ತೆ ಡ್ಯಾಡೀ ಅಮ್ಮ ಒಂದು ಪಿದ್ದಾರ್ದು ಕುಲ್ದೀನಿ ಅಂಕಲ್ ಪೋಯರೆ ಮದಿಮೇದ ಅತ್ತ ಎಂಗೇಜ್ಮೆಂಟ್ದ ಗಮ್ಮತ್ತು ಎಂಕಲೆಗೇನಿ ಅಂಚ ಪಿದ್ದಾಡಿ ಬಲೆ ಪೋಯ್ ನಮ್ಮ ಒಟ್ಟಿಗೆ ಎದ್ದು ಪೋಯ್ ಓಕೆ ನೆಕ್ಸ್ಟ್ ವಿಡಿಯೋ ಬಸ್ಸಿಟ್ಟು ಮನ್ಪೆ ಬಾಯ್ ಅದಕ್ಕೆ ಪಾಡರಿ ಹತ್ತು ಪಾಡರಿಗೆ ಪಾಡ್ಯಾರ ಅದು ಮದಿಮಯನ ಅಮ್ಮ ಆಯ್ ಬನ್ ಸರಿ ಬನ್ ಅದು ನಿಂಕಲ್ಲ ಮದಿಮಯೆ మరి తోసిపోయాడు మరేదిండ మరేదే పేరుండ ఏమైనా తెప్పే పగ్గుది మొబైల్ తెప్పినాయనని ಗೊತ್ತೇಜಿ ಮದುವೆ ಮಲ್ಲ ಅಂದಿ ಇದು ಪೂರ ದೊಡ್ಡ ನಕುಲು ಹತ್ತು ದೊಡ್ಡ ನಕಲು ಹತ್ತದ ದೊಡ್ಡ ಮನಕುಲು ಪೂರ ಉಲ್ಲ ಬೋಲೋ ಭಾರತ್ ಮಾ ಬೊಚ್ಚಿ ಮಾರಯ್ಯ ಒಲ್ಲ ಕೊಡೋದು ಬುದ್ಧಿ ಬರ್ತದೆ ಬರಡ ಲೈನ್ ಬರ ಏನ ಸೋಪು ಚೇರು ಉಂತುಲೆ ಮ್ಯಾ ಯಾಚು ಪಿರೋಡುದಿಲ್ಲ ಆಶು ವಜ್ರವನ್ ಮೊಗಲ ಟೀಮ್ ಬರೋಂದಿಜ್ಜಾತ ಒಳ್ಳೆಯರು ಗಾಯಸ್ ನಕಲು ಮೊಗಲು ಹಾಲು ಹಿಂದೆ ಅಚ್ಚ ಹೋದ ಆಡೆಂಗಲ್ಲ ಬರಡು ಒಂಜೊಂಜಿ ಬಿದೆ ಬರಡು ಕುಡಂಜಿ ಕೆಲ ಬರಡು ಬರ್ತೇನೆ ಕುಡಂಜಿ ನಾನೊಂಜಿ ಹಸಿರುಗಲ್ದು ಬರ್ಪಡು ಬರಡು ಅಲ್ಲ ಮದಿ ನಾ ಅಕ್ಕವು ಅತ್ತ ಮೆಗ್ದಿ ಎಂತಿರೋದು ಲೈಟ್ ಬರೋದುಂಡೈತೆ ಪೂರ ಗೈಸ್ ನೋಡಿ ಇಲ್ಲಿ ಮೆಲ್ಲಮ್ಮ ಅಚ್ಚು ಬೇಗ ಬಿರೋರ್ ಬದುಗುಲ್ಲು ನಮ್ಮ ಜಾಗ ಗುಲ್ಲು ದಿಲ್ಲ ಬೈ ಜಪ್ಪಾರಾ ಬಲೆ ಬನ್ ಬಲೆ ಬನ್ ಹಾಂ ಹೆಂಗೆ ಬೇಕಾದ್ರೆ ಮಲ್ಕೊಳ್ಬೋದು
ಈ ಗುದ್ದರೆ ಬಿದ್ದ ಎದುರುಗುಳ್ಳೆ ಗುದ್ದುಗ ಎಂತ ಆಗ್ಲಿ ಅಂದ್ ಅಮ್ಮ ದೇವರೇ ಬರೋದುಂಡಪ್ಪ ನನ್ನದ ಎಂಕಲ್ಲ ಮೂಲೆ ಜಾಗ ಬರ್ಬರ ಬರ್ಸಾತದೆ ಮದ್ಮಯ ಅಂದು ಮದುಮೆಯನಾ ನೆಕ್ಸ್ಟ್ ದ ಮಲ್ಲ ವಸನ ಎಂಕಲ್ಲ ಬಡ್ಸಿತ್ತು ಅಗಲ ಜನ ಬರ್ಬಿಡ ಎಂಕಲ್ಲ ಟೀಮು ಎಂಕಲ್ಲ ಟೀಮ್ ನೆಡೆಗುಳ್ಳೆ ಪ್ರಾಯದಾಗ್ಲು ಪೂರ ಎದುರುಗುಳ್ಳೆ ಬಲೆ ಬಲೆ ಬನ್ ವನಿತಾ ನೇ ಕವಿತಾ ಓಲಾಲು ಓಲಾಲು ಪನ್ ವನಿತಾ ಹಾ ವನಿತಾ ಕಾಯ್ ಬಂದ್ ಶೋಭಾ ಇಜ್ಜಾಲ್ ಅಲ್ಲಿ ಬರ್ಪುಜಿ ಎಂಡ ವಾಟ್ಸಪ್ ಮಾತ್ರ ವನಿತಾ ಮಾತಕ್ಕೆ ಏನಂತೇರು ಮಲಬಾರ್ ದೀಪು ಆಜಿ ತಿಂಗೋಲು ಬೋಟುಡು ಆಜಿ ತಿಂಗೋಲು ಭೂಮಿ ಡುಪ್ಪೆ ಆಯ್ತು ಪಜ್ಜು ಬರ್ಪಲ್ಲ ಆಯ್ತು ಆಲಜ್ ಪಂಪಿನಿ ಪಜ್ಜು ಇನಿಯಾನು ರಾಗಿ ಮುದ್ದೆ ಕೊರ್ಪೆನಿ ಕೈಟ್ ಬಚಂಗದ ಬಿತ್ತುಂಡು ಪ್ರಜ್ಜು ಹಾಲು ಪ್ರಜ್ಞಾ ಬಂಡದು ಮುಲ್ಕಿದಾನ ನಿಕ್ಕು ರಾಗಿ ಮುದ್ದೆ ದೀತೆ ನಿಕ್ಕು ಕಾಂಡೆ ಬರ್ಪುಡು ಬರ್ಪಿನಿ ದಾದ ಭಂಗಿರ ಹೌದದ್ದಿ ಚಾಕ್ಲೇಟ್ ಮನಿಪುಚ್ಚಿ ಏ 100 ರೂಪಾಯಿ ಜತ ಜನ ಬರೋಡಿ ಜನ ಬರ್ತಿರಲ್ಲ ಓಕೆ ಉಂಟು ಪೋನಾಗ 4 ಜನ ಲೆತ್ತ ಪೋಯಿ ಮಾರೆ ಗಣೇಶ್ ಬಿಡ್ ಕಾಸ್ಕೊರ್ಪೇರತ ಕುಡ್ಲಾಡ್ ಜಾ ಅಲ್ಲ ಯಾನ್ ಎಕರ್ದೇಜಿ ಬಂದದಿಲ್ಲವೇ ಹೆಂಗಲ್ಲ ಆತನ ಬಂದಾಗ ಹೆಚ್ಚಿನವೇ ಅವೇ ಅವ್ವ ಜಿ ಅಲ್ಲದೆ ಅವಲಿ ಅಲ್ಲದೆ ಗಿರಡ ಗೇಟ್ ದೆಪ್ಪಲ್ಲ ಹತ್ತವೆ ಪ್ರವೀಣ ಗೇಟ್ ದೆಪ್ಪು ವಾಪಸ್ ಅನ್ಬು ಬೆಸ ನೀರು ತೇಪಡ ಮೇನೊಂಜ ದೊಡ್ಡ ಆಯನ ಅಲೆ ಏಸು ಮನ್ಪುಡ್ಗೆ ಬಲಮೆ ಡ್ಯಾನ್ಸ್ ಮನ್ಪು ಮದುವೆ ಬತ್ತೇನು ಮದುವೆ ರೈಸ್ ಅಟ್ಟಿಗೆ ನಮ್ಮ ಸೇ ಮದುಮೆಯ ಈ ಎದುರು ಸೀಟ್ ಡ್ರೈವರ್ನ ಸೀಟ್ ಇಡುಗುಲೋಡು ಮೇ ಡ್ರೈವರ್ನ ಸೀಟ್ ಈಗುಲೋಡು ಅಲ್ಲ ಒಂದು ಮಲ್ಲನ್ನೇ ಯಾಕವ್ರ ಯಾರಕ್ಕ ಏಯ್ ಲವಾ ಅವ್ಳು ಗೇಟ್ ದಪ್ಪಡಿಗೆ ಏಜ್ ಮಾಡಲಿ ರಾಜರೇ ಹೋಟೆಲ್ ಇವ ಬಂದಿಗೆ ಸಾಲದ ಮಕ್ಕಳು ಮಾತ್ರ ಓಲ್ಲೇರ್ಬೇ ಬರ್ತೇನೆ ಸೀನ್ಸುಲ್ಲ ಮಗಲ ಐಸ ಬರ್ತೇರು ಮಾದ ಬರ್ತೇರು ಅನ್ನ ಬರ್ತೇರು ಲತ್ತನ್ನೇ ಬೀನ್ಸ್ ಬರೋಣ ಲತ್ತನೆ ಬರ್ತಿದ್ದೇನೆ ಮಲ್ಲೇಜ ಬೆಂಡೆಕಾಯಿ ಕಶ್ಮಂತೇರು ಮೇನ ಮೂಸು ದತ್ತ ಬಾಡುತ್ತೆ ಕುಲ್ಲು ನಡ ಕುಲ್ಲು ಲವ ಮಂಟಿಗೆ ದೀಪೆ ಪೈ ಪೈ ರೈಟ್ ಪೈ ಬಗೆಯರೆ ಬಿಡ್ರಿ ಬತ್ತಿರ್ಮೆ ಬತ್ತಿರ್ಮೆ ಪೂರ ಎಂಕಲ್ಲ ಗ್ಯಾಂಗ್ ಫುಲ್ ಒಂದು ನೆಟೆ ನನ್ನ ಪೂರ ಬಕ್ಕ ದಾಲಿಜ್ಜಿ ತೋಜನ್ ತೂಂದೆ ಎಂಕ ತೋಜನೆ ಮುಸುಲು ತೋಜನ ಸರಿ ಇಟ್ಟು ಆತಿತ್ತದ ನಮ್ಮ ನಿಮಿಷ ಉಂಟು ಮೀನು ಬೋಡು ಮುಸುಲು ಬರ್ಪುಂದೆ ನಮೋಲು ಗಣೇಶನ ಕತ್ತ ಮೆಗ್ದಿ ಇಂಕ ಅಕ್ಕಲಿ ಬರ್ಪಿಂದೆ ಏರ್ ಬರ್ರೆಂಡು ಇದನ್ ರೈಟ್ ಬೈ ಮದುವೆ ಬೇಡ ನಿಪ್ಪಡ ಬಕ್ಕ ಎದುರುಗುಳ್ಳಿ
నూకు నోడదే బస్సు చెత్త కూడా నూకురు పజ్జుల్లే చండి అండ మాత చెప్పడు మాత చెప్పడు చెప్పడు మాత చెప్పలే వెళ్ళ చెప్పలే దీని బకదది చడ్డీ ఏరితే పాడదే దీని చడ్డి పాడు చడ్డి పాడు ఆయ పయ్యార భారతి జరిగే చడ్డి పోయి మల్లెజ్జి ముట్టుబాడుగా ముట్టండా ముట్టండా ఎదురుగి ఎదురుగి తేల్పని అలా ముట్టు తక్కిరేరా ఒబ్బా దేవాస్ ನಮ್ಮ പോകുന്നുണ്ട് ನಮ್ಮ പിള്ളോട് വീഡിയോ പറയൂ ಐನ್ಸಾರತ್ತ 280 ಅಜಿ ಡಾಲರ್ ಬರೋದುಂಡು ಗೊತ್ತಿಜ್ಜಿ ಏ ಬರ್ಪುಂಡು ಕಂಡ್ರೆ ಅಪ್ಪಜ್ಜಿ ಸಡನ್ ಬರ್ರ ಯಾವೆ ಹೋಗ್ತಾ ಉಂಟಲ್ಲ ದಿಬ್ಬನೆ ಎಂತದ ನಿಲ್ಲ ಆಗ್ತಾ ಬರ್ತಾ ಉಂಟು ಎಲ್ಲರೂ ಬರ್ತಾ ಇದ್ದಾರೆ ಬರ್ಬೇಕು ಅಲ್ಲಿ ಚಿಕ್ಕಪ್ಪ ನೋಡ ಚಿಕ್ಕಪ್ಪ ಮದುವೆ ಪಿರ ಬರೋಡಿಗೆ ಮದುವೆ ಪಿರ ಕೊಡುಗೆ ಸಬೇ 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 ಆಂಟಿ ತಿನ್ನೋದಿಲ್ಲ ಅದರ ಏತು ಸರಿ ಬರೀ ಅಮ್ಮ ಬಿ ಒಂಚು ಜಿಂಜಿನ ಮಾರ್ರೆ ಅನ್ನ ಪರಿಚಯ ಅಲ್ಲ ಚೇರಿ ಅಲ್ಲ ಚೇರಿ ಸುಖಿ ಪುಣ್ಯ ಇದು ಪುಷ್ಪಾಂಟಿಯೇ ಇದು ಸಂಪತ್ತಿದು ಬೊಡಿದೆಯೇ ಎಂಕಲ್ಲ ಒಂಜಿ ತೂಲೆ ಕಾಯಿಸಿ ಬಂಗಾರದೇಟು ಹೊಲಿಸ್ಕೊರೊಂದುಲ್ಲೇರು ಬಂಗಾರದೇಟು ಹೊಲಿಸ್ಕೊಂತೊಂದುಲ್ಲೇರು ಬಂಗಾರದ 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 ಉಂತುದೆ
ಹೌದಾದಾಗೆ ಬಂಗಾರದನೆ ಮಾರ ಪ್ಲೇಟು ಅವ್ರು ಬಂಗಾರದನೆ ಪ್ಲೇಟು ಅನ್ನ ಬಂಗಾರ ಬರಲಿ ಒಂಜೊಂದು ತೋಪು ಬರಲಿ ಮತ್ತೆ ಬಂದ ಗಣೇಶ ಮತ್ತೆ ಬಂದ ಗಣೇಶ ಎಲ್ಲದ್ದು ಗಣೇಶನ ಮದುವೆ ಹತ್ತು మేగొంజి పొన్నెత్తుల నా పనులు నాడొందులే ఓళ్ళ పొన్నెత్తి కొంచి ఆమెటోరి పాపదాయ వెళ్ళి పొన్నెజ్జి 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 అదండి అక్క ಓಡುದು ಶ್ವೇತಾ ಶ್ವೇತಾ ಓಡುದೆ ಓಪಿದವ್ರು ಪಾತಿರ್ದು ಗೊತ್ತಾ ಕೊಂಚ ಮುತ್ತಚ್ಚಿಕೊಂಡು ಹಚ್ಕೊಂಡು ಅವು ನಮ್ಮ ಇಂಚಿ ಬಂದಾಗ ಒಂಜಿ ಅಂಚಿ ಬೋಡಲ್ಲ ಒಂಜಿ ಕುಟುಂಬ ಪಾತೆ ಆರ್ಲ ಬ್ಲಾಗರ್ ಅಂದ್ರೆ ವಿಡಿಯೋ ಮಾತು ವಿಡಿಯೋ ಮಾಡ್ತೇವೆ ಶೈಲೇಂದ್ರ ನಮ್ಮ ಗಣೇಶನ ಮುಂದೆ ಶೈಲೇಂದ್ರ ಮೂಲ ಹಾಕೋಲ್ಲ ಮೂಲ ಹಾಕೋಲ್ಲ ಮೂಲ ಹಾಲು ಹಾಕೊಳ್ಳಿದ್ದೆ ಫೋನಾಗ ఓ దేవా మేనమంటే కూడా తెత్తే మారయా ఆడ కుల్లీరా అరిసన జూమ్ అరిసన జూమ్ జూమ్ ఏ మూకల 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 అరిసన అరిసన బ్లాగ్ ఆగుండు ఏరే ఏరే గౌతును సూపునే గౌతుకు ಗ್ಯಾರಂಟಿ ಹೆಂಗ್ ದಾದನ ಡೌಟ್ ಹಿಂಗ್ ಗಣೇಶ ಅದಕ್ಕೆ ಬೋಡಿಗೆ ಅಲ್ಲ ಹಾಕ್ಪಾಲಿ ಅಲ್ಲ ಗಮ್ಮೆ ಬೆಟ್ಟ ತಿನ್ನೊಚ್ಚಿ ಬೇ పొన్నుల గట్టి పెట్టి తినొచ్చి ಒಯ್ಕ್ ವಾಯ್ಸ್ ತೆಪ್ಪಲೆ ಮಾರ್ರೆ ಅದು ಮಾತಿರ್ಸಿ
ಊರದೇದು ಚಕ್ಕದಕ್ಕೆ Savier Mara, good chocolate to the ಅವು ಬೊಕ್ಕ ಹಾಕೊಳ್ಳಿಕ್ಕೆ ಮಂಡೆ ಅಡ್ಡಗಂತೆ ಗಣೇಶ ಗಣೇಶ ಮತ್ತೆ ಬಂದ ಗಣೇಶ ನೋಡ ಸುಗೋಯ್ತು गाऊ तो अंबे तेलिपुले मार रहा है गणेश तेलिपु पकोनी फोटो कर लेंगे यार देती ना करो परंग लेंगे और नली पुतका चुरुन नली पुतका यार हाँ गुलाबी गुलाबी कर ले सेवंती गेलाव दासवालुंडा दासवालाव ओ ಎಂಕಲ ಮೂಲ್ತಲವೆ गाइस ಮಾತ ವನಸು ಬೋಲೆ ಪತ್ತಾನ್ ಮೇನ್ ಗೋಡು ಮೀಸ ಅಂತ ಅಂದದು ನಿಮ್ಮದು ಯಾಕೆ ಹೊರದ ಬರಗ ಜನ ಅಲೆ ಮುಗುದದಿ ಏ ಓಯ್ ಪೆಟ್ಟಿಜ್ಜಿ दादा ವಾಲಿಬಾಲ್ ಚಿಕಪ್ಪ ಗೈಸ್ ನಾನು ಇಂಟ್ರ್ಯೂ ಕೊಟ್ಟಿ ಚಿಕಪ್ಪ ಹಾಯ್ ಗೈಸ್ ಎಂಗ ಜೋಗುಲ್ ಪುರ ಪಿರಾಡು ಮಲ್ಲ ಕುಲ್ರಾಡು ಜನ ಇಲ್ಲೇ ಕುಲ್ರಾಡು ಜನ ಕುಲ್ರಾಡು ಎಂಗ ಪಿರಾಡು ಅಂತ ದೈ ಒಂಜಿ ಫೋಟೋ ಆಮೆ ತಕೊ ಮದ ಇದ್ನ ಮೊಬೈಲ್ ಕೊಡಿ ಹಾಗೆ ಹಾ ಫೋಟೋ ಉಂಟೆ ಪರುಂದೆ ಮಾತಾ ಈ ಒಮ್ಮೆ ಸಬ್ಸ್ಕ್ರೈಬ್ ಅರೆ ಮಿರ್ಚಿಗೆ ಹಾಯ್ ಬಿಡ್ಪಿ ನಾವು ಕೈಯಿಂದ ಬರ್ತೀನಿ ದತ್ತು ಬಾಡೋಡು ನಿಮೇರ್ ಗೌತ್ ಬಂದು ಚೂರು ಬನ್ನಿ ಒಂದು ಪೀಸ್ ಕಬಾಬ್ ಯಾವ ಬಕ್ಕಲೆ ನನ್ನ ಅವು ಎಡ್ಡೆ ಆಗ್ತದೆ ಅದೇ ಖಾಲಿ ಮೇ ಬಟ್ಟಲು ಆಮೇಲೆ ತಿಂಬೀವಿ ಓಕೆ ಐದು ಮಂಚದಿ ಪಕ್ಕಲ ಹಚ್ಚಿವೆಲ್ಲ ಸ್ಟ್ಯಾಂಡರ್ಡ್ ಮುನ್ನ ಇಡಬೇಕು ಬೇ ಅಂತ ಸ್ಟ್ಯಾಂಡರ್ಡ್ ಕೋರಿ ತಿನ್ ಪೂಜೆ ಈಗ ಹೋಗಿದ್ದೀಯಾ ಆಮ್ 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 ಮೇರು వీడియో వైచారు అక్కడ మిస్ ఆదిత్తారు ఇత్త వత్తిక్కారు ఓలితారు ఓలితారు జగ పేరు ఉండరా ಈರನ್ನ ಕಡೆ ಯಾರು ಮಿಸ್ ಮಾಡ್ತಂದಿತ್ತೆ ಮಾರ ದೂರ ನೆಜ್ಜಿ ಒಂದು ಮಗಳಿಗೆ ಒಂಜಿ ಡ್ಯಾಡ್ ಅಲ್ಲ ಒಂಜಿ ಡ್ಯಾಡ ಕೊಂಚ ಮಗಳು
मेरेन पूरा मस्त ಎಂಕಲ್ ಮಿಸ್ ಮಾಡ್ತಂದಿತ್ತ ಓಲಂಡ ತೂರ್ನ ಫೋನ್ ಅಂತ ಬಲ್ಲೆ ಅದು ಬೇರೆ ತೂಯಿನಾಗ ಫೋನ್ ಅಂತ ಬಲ್ಲೆ ಕಮೆಂಟ್ ಮಾಡಲಿ ಮೇರೆ ಮೂಲಲೇರಂದು ನಮ್ಮ ಮಕ್ಕಳೇ ಮೂರಲ್ಲಿ ಲೆಪ್ಪೊಡಿಗೆ ಗಾಯ್ಸ್ ಜೋರ್ ಬಲ್ಲೆ ಬಾಯ್ ಬಾಯ್ ಅಭಿ ಬಾಯ್ ಅಲ್ಲ ಗಣೇಶ ತೂಬಿನಿ ಶ್ವೇತಾ ಓಡೆ ಬಾಯ್ ಜೋರ್ ಕರ್ಕಿ ಗಣೇಶ ಬಾಯ್ ಬಾಯ್ ಒಟ್ಟಜ್ಜಿ ಆಯಕುಲ್ವೆ ಆಯ್ ನಾನು ಲೇತು ಕುಲ್ವೆ ಗಣೇಶಿ ಬಕ್ಕ ಬೋತಲೆ 5 ಗಂಟೆನ ಬೋತಲೆ ಅಂದ್ ಮಾರ್ರೆ ಎಲಂಜಿ ಬರ್ತದೆ ಮುಟ್ಟ ಮೊಸರು ಹುಡುಕಿ ಮತ್ತೆ ಎಲಂಜಿ ಮೊಸರು ಹುಡುಕಿ ಕೂಡ ಎಂಜಿನೇಗೆ ತಾಳಿ ಮೀಜಾರಂಡ ಕಂಗ್ರಾಚುಲೇಷನ್ ಬರ್ರಂಡು ಬಾಸ್ಮನ್ ಪೇರೆಂಟ್ ಕೂಡ ತುಯರ ಕೂಡ ಗಡಿ ಬರ್ರದಿತ್ತು ನಾವು ಎಲ್ಲಾರು ಸೇಮದಡ್ಡೆ ಮಾಡುವಾಗ ಇಲ್ಲೊಬ್ಬ ಬಡವ ಪುಂಡಿ ಮಾಡಿದೆ ಅವು ಗಣೇಶ ಏ ಗಣೇಶಗೆ ಜೋರು ಪದ್ಯ ಬರಲಿ ಹೋಗಿ ಆಯ್ತು ಹೋಗಿ ಏ ಬಸ್ ಬರ್ತೀನಿ ಮಾರಕ್ಕೆ ಬಂದೇವೆ ಅರ್ಜುನ್ ಇನ್ನೊಂದು ಸೆಟ್ ಆವಡಿ ಗಾಯ್ಸ್ ಅಂತ ವಿಡಿಯೋ ತೂಪು ನಾಕಲಿತ್ತನ ತೂಲೆ ಮುಲ್ಪಂಜಿ ಅಂಬಿ ಉಂಡು ಎಲ್ಲರೂ ಸೇರಿ ಸೇಮೆದಡ್ಡೆ ಮಾಡುವಾಗ ಇಲ್ಲೊಬ್ಬ ಗಣೇಶ ಪುಂಡಿ ಮಾಡಿದ ನನ್ನ ಪುಂಡಿ ರೈಟ್ ಬಾಯ್ ಸುರತ್ ಕಲ್ಬಂಡೆ ನಿಖಿಲ್ ಬೈದಿರ ತೆಂಗು ಕೊಡದೆ ಇದ ಲೇಮುಲು ಕೊಡದೆ ಈಚೆರಿಗೆ ಕೊಡದೆ ಪುಲೆ ಅಲ್ಲೊಬ್ಬ ಸೇಮೆದಡ್ಡೆ ಒತ್ತುವಾಗ ಇಲ್ಲೊಬ್ಬ ಬಡವ ಪುಂಡಿ ಮಾಡಿದ ಹೇಳಿದ್ದಾರೆ. ಓಕೆ ಗಾಯ್ಸ್ ಇಡೀಗೆ ಈ ವಿಡಿಯೋ ಎಂಡ್ ಬಂತಂದಿಲ್ಲ ನಾನು ಎಂಚಿಲ್ಲ ಶಾರ್ಟ್ ವಿಡಿಯೋ ತುಲೆ ಬಾಯ್ ಟಾಟಾ ಬನ್ನಿ ಬಾಯ್ ಫಾಲೋ ಮಾಡ್ತಲೆ ಗೌತ್ ಪೂಜಾರಿ ಶ್ವೇತ ಪೂಜಾರಿ ಬಂಜಿ ಕುಡ್ಲ ಬಿರ್ವಾಸ್ ಬಾಕ ಏರ್ನ ಮಾರ ಚಾನಲ್ ಉಂಟು ಬಲ್ಲೆ ಎನ್ನ ಚಾನಲ್ ಚಿಕನ್ ಬರೆ ಕುಡ್ಲ ನಮ್ಮ ಕುಡ್ಲ ನಮ್ಮ ಟಿವಿ ಇಲ್ಲಿಗೆ ಚಾ ಪರ್ದು ನಾಳೆ ಪೂರ ಅಂಡ ಪೂರ ವಾರ್ತಾ ಪ್ರಸಾರ ಮುಕ್ತಾಯಗೊಂಡಿತ್ತು ವಾರ್ತಾ ಪ್ರಸಾರ ಮುಕ್ತಾಯಗೊಂಡಿದೆ ಇನ್ನೇನಿದ್ದರು ನೀವು ಚಾನಲ್ ಅಲ್ಲಿ ಅಪ್ಲೋಡ್ ನಂತರ ನೋಡಿ ಬಾಯ್ ಟೇಕ್ ಕೇರ್ ಬಾಯ್ ಬಾಯ್